ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಏನಿತಮಲ್ಲ ಸುದ್ದಿಲು ಆತ್ಮನಿರ್ಭರತೆ ಪಂಡ ಮಾತಾ ಕ್ಷೇತ್ರಲೇಡು ಸ್ವಂತ ಕಾರಡು ಉಂಟುನೇನು ಸಾಧಿಸಾವನು ಇಂದೇನು ನಮ್ಮ ಹಂತ ಹಂತವಾದ ಸಾಧಿಸಾವಡು ಕೇಂದ್ರ ಬಜೆಟ್ ಬೊಕ್ಕ ಆತ್ಮನಿರ್ಭರ ಭಾರತ ವಿಡಿಯೋ ಪಾತ್ರ ಕತ್ತಿಟ್ಟು ಪ್ರಧಾನಿ ನರೇಂದ್ರ ಮೋದಿ ಕಾಟಿಪಲ್ಲಡು ಅನಾಸ್ ಪನ್ಪುನ ಜವಣಗು ತಲ್ವಾರಡು ಒಟ್ರಾಸಿ ಕಡ್ತುದು ಆರೋಪಿಲು ಪದ್ರಾಡು ಸುರತ್ಕಲ್ ಪೊಲೀಸರೆಡ್ದು ತನಿಖೆ ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಹೊಸ ಬ್ರಹ್ಮತೇರು ಸಮರ್ಪಣೆ ತುಳುನಾಡ ಭೂತಾರಾಧನೆ ಬೋಳೂರು ಜಾರಂದಾಯ ದೈವಸ್ಥಾನಡು ವರ್ಷಾದಿ ಜಾತ್ರೆ ಮುಗಿತಲ ಸಾರ ಜುಮಾದಿ ಬಂಟ ಕಾಂತೇರಿ ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ನೇಮ ವಾರ್ತೆದ ವಿವರ ಆತ್ಮನಿರ್ಭರತೆ ಪಂಡ ಮಾತಾ ಕ್ಷೇತ್ರಲೇಡು ಸ್ವಂತ ಕಾರಡು ಉಂತುನೇನು ಸಾಧಿಸಾವನು ಉಂದೇನು ನಮ್ಮ ಹಂತ ಹಂತವಾದ ಸಾಧಿಸಾವಡಾತನಂದು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಪಂತಿರು ಕೇಂದ್ರ ಬಜೆಟ್ ಬೊಕ್ಕ ಆತ್ಮನಿರ್ಭರ ಭಾರತ ಬಗೆಟ್ ಆರು ಬುಧಾರ ವಿಡಿಯೋ ಕಾನ್ಫರೆನ್ಸ್ ನಡಪಾಯರು ಅಂಗಾರೆ ಕೇಂದ್ರ ಮಂತ್ರಿ ನಿರ್ಮಲಾ ಸೀತಾರಾಮನ್ ದುಂಬುದೀನ ಕೇಂದ್ರ ಬಜೆಟ್ ಬೊಕ್ಕ ಆತ್ಮನಿರ್ಭರ ಭಾರತದ ಬಗೆಟ್ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಬುಧಾರ ಕಾಂಡೆ ವಿಡಿಯೋ ಕಾನ್ಫರೆನ್ಸ್ ಪಾತಿರ್ದಿರೋ ಆತ್ಮನಿರ್ಭರ ಭಾರತ ಕಟ್ಟುನ ಉದ್ದೇಶ ಸಂಗುಲು ಪಾಲ್ದಿತ್ತುನ್ನ ಪ್ರಯತ್ನ ಆದಿತ್ತದು ಇಡೀ ದೇಶ ಈ ಉದ್ದೇಶ ಮುಟ್ಟರೆ ಒಂಜಾದ ಪುಣಿವಡು ಆತ್ಮನಿರ್ಭರತೆ ದೇಶದ ತುರ್ತು ಅಗತ್ಯ ಅಂದು ಪ್ರಧಾನಿ ಪಂಡಿರೋ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಕ್ಷದ ಕೊಡಿಯಲ್ ಬೈಲಡುಪ್ಪನ ಆಫೀಸ್ದ ಕೈತಲಿಡ್ಲ ಸೀದಾ ಪ್ರಸಾರದ ವ್ಯವಸ್ಥೆ ಮಲ್ತದಿತ್ತಂಡು ಆತ್ಮನಿರ್ಭರತೆ ಪಂಡ ಮಾತಾ ಕ್ಷೇತ್ರಲೇಡು ಸ್ವಂತ ಕಾರಡು ಉಂತುನೇನು ಸಾಧಿಸಾವನು ಮುಂದೇನು ನಮ್ಮ ಹಂತ ಹಂತವಾದ ಸಾಧಿಸಾವಡಾತಂಡು ದೇಕಾದ ಒಗ್ಗಟ್ಟು ಪ್ರದರ್ಶನ ಅಗತ್ಯ ನಮ್ಮ ಪಣವು ವ್ಯವಸ್ಥೆ 2 ಕೋಟಿ 30 ಲಕ್ಷ ಕೋಟಿ ವಜನದ ಆದಿತದು ಇಸ್ತಾರವಾಯಿನ ದೇಶದ ಶಕ್ತಿ ಸಂಪನ್ಮೂಲಲೇನು ಎಡ್ಡೆ ರೀತಿಡು ಗಳಸುನೇಕ್ ನಿಘಂಟದ ಉದ್ದೇಶ ದೀವನಡಾತಂಡು ಕೇಂದ್ರ ಬಜೆಟ್ ಈ ಉದ್ದೇಶ ಮುಟ್ಟರೆ ಒಪ್ಪುನ ಮುಖ್ಯ ಸಾಧನ ಪನ್ಪುನೆಟ್ ಸಂಶಯ ಇಜ್ಜಿಂದು ನರೇಂದ್ರ ಮೋದಿ ಪಂಡಿರೋ ನನ್ನದ 25 ವರ್ಷಗೂ ಭಾರತ ವಾರೀತಿ ಉಳಿಚಿಲು ಆವಡು ಪನ್ಪುನ ದಿಟ್ಟಿದಿ ಒಂದು ಬಜೆಟ್ ದುಂಬುದೀತನಂದು ಬಿಜೆಪಿ ಜಿಲ್ಲಾ ಗುರಿಕಾರ್ಯರು ಸುದರ್ಶನ್ ಮೂಡಬಿದ್ರೆ ಸುದ್ದಿ ಮಾಧ್ಯಮಗಳಿಗೂ ಈ ಪೊರ್ತುಡು ಅಭಿಪ್ರಾಯ ತೆರಿಪಾಯರು 2013 देश में $36 बिलियन का विदेशी निवेश एफडीआई था। पिछले साल ये $80 बिलियन को पार कर चुका है। कोरोना के इस काल में भी भारत ने अपनी अर्थव्यवस्था की मजबूती से दुनिया का एक विशेष रूप से ध्यान आकर्षित किया है। ಸನ್ಮಾನ್ಯ ಪ್ರಧಾನಮಂತ್ರಿಯವರ ನೇತೃತ್ವದಲ್ಲಿ ನಿನ್ನೆ ನಮ್ಮ ದೇಶದ ಹಣಕಾಸು ಸಚಿವೆ ಶ್ರೀಮತಿ ನಿರ್ಮಲಾ ಸೀತಾರಾಮನ್ ಅವರು ಒಂದು ಅಭೂತಪೂರ್ವವಾದಂಥ ಬಜೆಟನ್ನು ಮಂಡಿಸಿದ್ದಾರೆ. ಕೋವಿಡ್ನ ಹಿನ್ನೆಲೆಯಲ್ಲಿ ಜಾಗತಿಕ ಮಟ್ಟದಲ್ಲೇ ಆರ್ಥಿಕ ವ್ಯವಸ್ಥೆ ಕುಸಿದಿದ್ದರೂ ಕೂಡ ಭಾರತ ಇವತ್ತು ತಲೆ ಎತ್ತಿ ನಿಂತಿದೆ ಅಂತಾದರೆ ಅದಕ್ಕೆ ಮೂಲ ಕಾರಣ ಸನ್ಮಾನ್ಯ ನರೇಂದ್ರ ಮೋದಿಜಿಯವರ ನೇತೃತ್ವ. ಬಹುಶಃ ಈ ದೇಶದ ಪ್ರಜಾಪ್ರಭುತ್ವದ ವ್ಯವಸ್ಥೆಯಲ್ಲಿ ಎಷ್ಟರವರೆಗೆ ಯಾವನೇ ಒಬ್ಬ ಪ್ರಧಾನಮಂತ್ರಿ ದೂರದೃಷ್ಟಿಯನ್ನು ಇಟ್ಕೊಂಡು ಬಜೆಟನ್ನು ರಚನೆ ಮಾಡಿಲ್ಲ. ಇವತ್ತು ನಮ್ಮ ಸ್ವಾತಂತ್ರ್ಯೋತ್ಸವದ ಅಮೃತ ಮಹೋತ್ಸವವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ. 75 ವರ್ಷಗಳು ಸಂದಿದೆ. ಮುಂದೆ 100 ವರ್ಷಗಳು ಆಗಬೇಕಾಗಿರುವಂಥ ಹಿನ್ನೆಲೆಯಲ್ಲಿ ಸನ್ಮಾನ್ಯ ಪ್ರಧಾನಮಂತ್ರಿಯವರು ಮುಂದಿನ 25 ವರ್ಷವನ್ನು ಕಣ್ಣು ಮುಂದೆ ಇಟ್ಕೊಂಡು 25 ವರ್ಷದ ಸುದೀರ್ಘ ಅವಧಿಗೆ ಭಾರತ ಯಾವ ರೀತಿ ಇರಬೇಕು, ಭಾರತ ಯಾವ ರೀತಿ ಪ್ರಗತಿಯನ್ನು ಹೊಂದಬೇಕು, ಜಾಗತಿಕ ಮಟ್ಟದಲ್ಲಿ ಭಾರತ ಯಾವ ರೀತಿ ಮೇಲೆ ಏರಬೇಕು ಎನ್ನುವ ದೃಷ್ಟಿಯಿಂದ ಒಂದು 25 ವರ್ಷದ ಸುದೀರ್ಘವಾದಂಥ ಮುಂದಾಲೋಚನೆಯನ್ನು ಇಟ್ಕೊಂಡು ಇವತ್ತು ಬಜೆಟನ್ನು ರಚನೆ ಮಾಡಿದ್ದಾರೆ. ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರಿಕಾರ್ಯರು ರವಿಶಂಕರ್ ಮಿಜಾರ್ ಬೊಕ್ಕ ಪಕ್ಷದ ನಾಯಕರು ಕಾರ್ಯಕರ್ತರು ಪಾಲ್ಗೊಂಡಿರು. ಸುರತ್ಕಲ್ ಕಾಟಿಪಳ್ಳದ ಆಜನೇ ಬ್ಲಾಕ್ಡು ಅಂಗಾರೆ ರಾತ್ರಿ ಅನಾಸ್ ಪನ್ಪುನ 29 ವರ್ಷ ಪ್ರಾಯದ ಜವಣಗು ತಲ್ವಾರಡು ಒಟ್ರಾಸಿ ಕಡ್ತದಿನ ಸಂಗತಿ ನಡೆತದುಂಡು. ಜೋರ್ದ ಪೆಟ್ಟಾಯಿನ ಅರೆನು ಮುಕ್ಕದ ಆಸ್ಪತ್ರೆಗೂ ಸೇರ್ಸಾದಿತ್ತದು ಸುರತ್ಕಲ್ ಸ್ಟೇಷನ್ ಹಿಡಿದು ತನಿಖೆ ಸಾಗದುಂಡು. ಜವಣಿ ಒರಿಯನು ಒಟ್ರಾಸಿ ಗಿಡತದು ಸೈಪುನಂಚಿನ ರೀತಿಡು ಕಟ್ಟದು ಪದ್ರಾಡಾತಿನ
ಬೇಜಾರದ ಸಂಗತಿ ಒಂಜಿ ಸುರತ್ಕಲ್ ಕಾಟಿಪಳ್ಳದ ಆಜನೆ ಬ್ಲಾಕ್ಡ್ ಅಂಗಾರ ರಾತ್ರಿ ನಡೆತದ ಪೆಟ್ಟಾಯಿನ ಜವಣನ 29 ವರ್ಷ ಪ್ರಾಯದ ಅನಾಸ್ ಪಂಡದು ಗುರ್ತ ಮಲ್ತದ ಜೋರದ ಪೆಟ್ಟಾಯಿನ ಅರೇನು ಮುಕ್ಕದ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದಿತ್ತದು ಐಸಿಯುಗೂ ಪಾಡ್ತೇರು ಈ ಬಗೆಟ್ ಸುರತ್ಕಲ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತಂಡ ಅನಾಸ್ ಕಾಟಿಪಳ್ಳಡು ಮೊಬೈಲ್ ಅಂಗಡಿಡು ಕೆಲಸಗೂ ಇತ್ತದು ರಾತ್ರಿ 11 ಇಲ್ಲು ಬಾಡಿಗೆ ಇಸೆಯುಡು ಪಾತ್ರಕತೆಕ್ ಆಜನೆ ಬ್ಲಾಕ್ದ ಅಬ್ಬುಬಕ್ಕರ್ ಪಂಪನಾರ್ನ ಇಲ್ಲಡೆ ಪೋದಿತ್ತೇರು ಇಲ್ಲಲ್ದ ಪಿದೈ ಉಂತದು ಪಾತಿರ್ನಗ ಕಾರಡು ಬತ್ತಿನ ಮುಖ್ಯ ಶಾರುಖ್ ಯಾನೆ ಚಾರು ಬೊಡ್ಚಾಂದಿ ಭಾಷೆಡು ನೆರ್ದು ಬೇರೆಡ್ದು 11 ಬೈದಿನ ಹತ್ಯಾರು ದೆತ್ತದು ಒಟ್ರಾಸಿ ಪೆಟ್ಟು ಪಾಡ್ದೇರು ಅನಾಸ್ ಬಲಿಪುನಗ ಕಾರಡು ಬೈದಿನ ರವೂಫ್ ಮುಸ್ತಾಫ್ ಯಾನೆ ಅಪ್ಪು ಒಕ್ಕ ಬಾಕಿದಕುಲು ಅಡ್ಡ ಪಾಡ್ದು ಒಟ್ರಾಸಿ ಪೆಟ್ಟು ಪಾಡ್ದೇರು ಜೋರ್ದ ಪೆಟ್ಟಾದ ಅನಾಸ್ ಬೂರ್ನಗ 6 ಪಿಲು ಕಾರಡು ಪದರಾಡಾತೇರು ಚಾರು ರವೂಫ್ ಅಕ್ಕಿ ಮುಸ್ತಫಾ ಬೊಕ್ಕ ಬಾಕಿದಕ್ಲಿನ ಮಿತ್ತು ಸುರತ್ಕಲ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ನಡೆತನುಂಡು ರಾಷ್ಟ್ರೀಯ ರಾಜಮಾರ್ಗ 159 ಪಂಡ ಪರ ರಾಷ್ಟ್ರೀಯ ರಾಜಮಾರ್ಗ 13 ಕುಡ್ಲಾ ಶೋಲಾಪುರ ಮಾರ್ಗದ ಬೆದ್ರಾ ಪುರಸಭೆ ಸುತ್ತದ 716.500 ಕಿಲೋಮೀಟರ್ ಬೊಲ್ಲ ನಷ್ಟ ರಿಪೇರಿ ಯೋಜನೆ ದಡಿಟ್ಟು ಮೋರಿ ಪಿರಕಟ್ಟುನ ಕಾಮಗಾರಿಗೆ ಕೈಕದೆ ತೊಂದರು ಅಂಚಾದು ಬದಲ್ ಮಾರ್ಗದ ವ್ಯವಸ್ಥೆ ಕೊರ್ದು ಜಿಲ್ಲಾಧಿಕಾರಿ ಆದೇಶ ಬಿದಡ್ಪಾದರು ರಾಷ್ಟ್ರೀಯ ರಾಜಮಾರ್ಗ 159 ಪಂಡ ಪರ ರಾಷ್ಟ್ರೀಯ ರಾಜಮಾರ್ಗ 13 ಕುಡ್ಲಾ ಶೋಲಾಪುರ ಮಾರ್ಗದ ಬೆದ್ರಾ ಪುರಸಭೆ ಸುತ್ತದ ಕಿಲೋಮೀಟರ್ 716.500 ಬೊಲ್ಲ ನಷ್ಟ ರಿಪೇರಿ ಯೋಜನೆ ದಡಿಟ್ಟು ಮೋರಿ ಪಿರಕಟ್ಟುನ ಕಾಮಗಾರಿನು ಕೈಕದೆ ತೊಂದುಂಡು ಅಂಚಾದು ಫೆಬ್ರವರಿ 2 ಮಾರ್ಚ್ ಮೂಜಿ ಮುಟ್ಟ ಮಾತಾ ಬಗಿತ ಗಾಡಿಲಿನ ಸಂಚಾರನು ತಡೆತದು ಗಾಡಿಲಿನ ಸಂಚಾರಗೂ ಬದಲು ಮಾರ್ಗಲೇನು ಗಳಸರೆ ಮೋಟಾರ್ ಗಾಡಿ ಕಾಯ್ದೆಗೆ ಸರಿಯಾದ ಅಧಿಕಾರಡು ಜಿಲ್ಲಾ ದಂಡಾಧಿಕಾರಿಲು ಆದು ಪುನಃ ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕೆವಿ ಆದೇಶ ಪಿದಡ್ಪಾದೆರು ವೇಣೂರು ಬೊಕ್ಕ ಬಂಟ್ವಾಳಡ್ದು ಕಾರ್ಲಗ ಪೋಪುನ ಗಾಡಿಲು ಹನುಮಾನ ದೇವಸ್ಥಾನ ಸ್ವರಾಜ್ ಮೈದಾನ ರಿಂಗ್ ರೋಡ್ ಅಲಂಕಾರಡೆ ಕಾರ್ಲಗ ಮುಟ್ಟೊಲಿ ಕುಡ್ಲಾ ಮುಲ್ಕಿ ಕಿನ್ನಿಗೋಳಿಡ್ದು ಕಾರ್ಲಗ ಪೋಪುನ ಗಾಡಿಲು ಸ್ವರಾಜ್ ಮೈದಾನ ರಿಂಗ್ ರೋಡ್ ಅಲಂಕಾರಡೆ ಕಾರ್ಲಗ ಮುಟ್ಟೊಲಿ ಕುಡ್ಲಾರ್ದು ಶಿರ್ತಾಡಿ ಪೊಸ್ಮಾರಗ ಪೋಪುನ ಗಾಡಿಲು ಸ್ವರಾಜ್ ಮೈದಾನ ರಿಂಗ್ ರೋಡ್ ಅಲಂಗಾರ್ ಜೈನ್ ಪೇಂಟೆಡೆ ಶಿರ್ತಾಡಿ ಕಡೆಗೆ ಪೋವಲಿ ಪೊಸ್ಮಾರ್ ಶಿರ್ತಾಡಿರ್ದು ಪೋಪುನ ಗಾಡಿಲು ಅಲಂಗಾರ್ ರಿಂಗ್ ರೋಡ್ ಸ್ವರಾಜ್ ಮೈದಾನ ಆದ ಕುಡ್ಲಗ ಪೋವಲಿ ಕಾರ್ಲಡ್ದು ಕುಡ್ಲ ಮುಲ್ಕಿ ಬೊಕ್ಕ ಕಿನ್ನಿಗೋಳಿಗ ಪೋಪುನ ಗಾಡಿಲು ಅಲಂಗಾರ್ ರಿಂಗ್ ರೋಡ್ ಸ್ವರಾಜ್ ಮೈದಾನ ಆದ ಸಂಚಾರ ಮಲ್ಪುಲಿಂದ ಜಿಲ್ಲಾಧಿಕಾರಿಲು ಅರಿನ ಆದೇಶೋಡು ತೆರಿಪಾದಿರು ಕಾಲೇಜ್ ಕಲ್ಪುನ ಇರುವೆರೆನ ರಡ್ಡು ಚಕ್ರದ ಗಾಡಿಲು ಒಂಜೆ ಕೊಂಜಿ ಎಡ್ತದು ಉಂಡಾಯಿನ ಪಗೆಟ್ ಜವಣೇರ್ನ ಕೂಟ ಒಂಜಿ ತಲ್ವಾರ್ ಪತ್ತದು ಕುಡ್ಲದ ಬಳ್ಳಲ್ಬಾಗ್ ಕೈತಲ್ದ ಖಾಸಗಿ ಕಾಲೇಜ್ ಕೈತಲ್ ಲಡೈ ಮಲ್ತೊನ್ನ ಸಂಗತಿ ಅಂಗಾರೆ ಬಯ್ಯಗ್ ನಡೆತದ ಜವಣೇರ್ನ ಕೂಟ ಒಂಜಿ ತಲ್ವಾರ್ ಪತ್ತದು ಬಳ್ಳಲ್ಬಾಗ್ ಕೈತಲ್ದ ಖಾಸಗಿ ಕಾಲೇಜ್ ಕೈತಲು ಲಡೈ ಮಲ್ತೊನ್ನ ಸಂಗತಿ ಅಂಗಾರೆ ಬಯ್ಯಗ್ ನಡೆತದ ಕಾಲೇಜ್ ಕಲ್ಪನಾ ಇರುವೇರ್ನ ರಡ್ಡು ಚಕ್ರದ ಗಾಡಿಲು ಒಂಜೆ ಕೊಂಜಿ ಎಡ್ತದು ಅವೇ ವಿಚಾರಡು ರಡ್ಡು ಕೂಟಲಿನ ನಡುಟು ಪಗೆತ ಪುಗೆ ಲಕ್ಕದಿತ್ತಂಡ ಮಧ್ಯಾಹ್ನ ಈ ವಿಷಯಡು ಪಾತೆರಗು ಪಾತೆರ ಜೋರಾದ ಆಕೊನ್ನಡೆ ಮುಟ್ಟುತ್ತುಂಡು ಅಕೇರಿಗ ಅಕ್ಲಿನ ಹಾಸ್ಟೆಲ್ಗೆ ಪೋತಿರ ಪಿರ ಬಯ್ಯಗ್ ರಡ್ಡು ಚಕ್ರದ ಗಾಡಿಡ್ ಹತ್ಯಾರ್ 11 ಬತ್ತಿನ ಜವಣೆರೆ ಕೂಟ ಬೇತೆ ಕೂಟದ ಜವಣೆರೆನು ನಾಡ್ದು ಒಟ್ರಾಸಿ ಬೊಬ್ಬೆ ಪಾಡ್ದು ಬೊರ್ಚಾಂದಿ ಪಾತ್ರೆಲಿಡು ಕುಚ್ಚನೆ ಮಲ್ತದು ಪೋಡಿಪಾದ್ ಪೋತಿರ ಕಾಲೇಜ್ದ ಕೈತಲು ಜವಣೆರು ಹತ್ಯಾರ್ ಕನತದು ಪೋಡಿಗೆ ಉಂಡು ಮಲ್ತಿನ ಕಾರಣ ಬರ್ಕೆ ಪೊಲೀಸ್ ಸ್ಟೇಷನ್ಗೂ ದೂರು ಪೋತುಂಡು ಆರೋಪಿಲನ ಮಿತ್ತು ಕಾನೂನು ಕ್ರಮ ದೆತ್ತೊನರೆ ಒತ್ತಾಯ ಮಲ್ತದಿತ್ತದು ಬರ್ಕೆ ಪೊಲೀಸರು ವಿಚಾರಣೆ ಮಲ್ತೊಂದುಲೆರು మళ్ళీ ఇంకా కడుపుకి ఏర్పినాం మేము ఊదుండే హంపకట్టే పక్కడేదిಲ್ಲ అరవై వాడు ఉన్నట్టే లైకుల్లారా మూరు బರೋ ಕೊರೋನಾ ಕಾರಣ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಸೇವೆಲೆಗ್ ತಡೆಪು ಪಾಡ್ದಿತ್ತದು ಇತ್ತೆ ಸೀಕ್ ಕಮ್ಮಿ ಆವೊಂದು ಪುನಿಡ್ದ ಅವರ ತಡೆಪುಲಿನು ಪಿರದೆ ಇದ್ದರು ಅಂಡ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಅಗತ್ಯ ಆದುಂಡು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಕೊರೋನಾ ಸೀಕದ ಕಾರಣಡು ಸೇವೆಲೆಗ್ ಪಾಡ್ದಿತ್ತಿನ ತಡೆಪುಲಿನು ಪಿರದೆ ಇದ್ದರು ಈ ದುಂಬು ಸರ್ಕಾರದ ಆದೇಶದಂಚ ಸೇವೆಲೆನು ಉಂತಾದಿತ್ತಲು ಜೋರಾಯಿನ ಕೊರೋನಾ ಸೀಕದ ಅಬ್ಬರ ಕಮ್ಮಿ ಆವೊಂದು ಬರಂದು ಪುನಿಡ್ದ ಅವರ ಸರ್ಕಾರದ ಆದೇಶದಂಚ
ಧಾರ್ಮಿಕ ಜಾಗಿಲಿಡು ದೇವೇರಿನ ತುಯ್ಯರೆ ಬೊಕ್ಕ ಸೇವೆಲೆಗ್ ಒಪ್ಪಿಗೆ ಕೊಡ್ತೇರು. ಕೋವಿಡ್ ನಿಯಮಲಿನ ಪಾಲಿತೊಂದು ಈದುಂಬುದಂಚ ಸರ್ಪ ಸಂಸ್ಕಾರ, ಆಶ್ಲೇಷ ಬಲಿ, ನಾಗಪ್ರತಿಷ್ಠೆ ಸೇರಿನಂಚ ಮಾತಾ ಸೇವೆಲಿನ ನಡಪಾಯಿರೆ ಭಕ್ತರಿಗೂ ಅವಕಾಶ ಮಲ್ತು ಕೊಡ್ದಿತ್ತದು ಸೇವೆದ ಕರ್ತುಲು ಕೋವಿಡ್ ತಡಿಪು ಇಂಜೆಕ್ಷನ್ ದಿತ್ತೊಂಡ ಬಗಿಟ್ಟು ವರದಿ ತೋಜಾವ್ನ ಬೊಕ್ಕ ಮಾಸ್ಕ್ ಪಾಡುನ ಕಡ್ಡಾಯ ಅಂದು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಕಾರ್ಯತೂವನ ಅಧಿಕಾರಿ ತೆರಿಪಾದಿರು. ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ದೇವೇರ್ನ ಪ್ರತಿಷ್ಠೆದ 10ನೇ ವರ್ಷಾಚರಣೆದ ಪೊರ್ತಡು ಹೊಸ ಬ್ರಹ್ಮತೇರು ಮಲ್ಪಾದಿರು. ಫೆಬ್ರವರಿ 7ಕ್ಕೆ ಕೊಡಿಯಾಲ ತೇರು ನಡಪು ನಡೆದು ತುಂಬತ್ತ ಬುಧಾರ ಬ್ರಹ್ಮತೇರ್ದ ಸಮರ್ಪಣೆ ಆಂಡು. ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಕ್ಕೂ ಪ್ರತಿಷ್ಠೆದ 10ನೇ ವರ್ಷಾಚರಣೆದ ಪೊರ್ತಡು ಹೊಸ ಬ್ರಹ್ಮತೇರು ಕಟ್ಟಾದಿರು. ಫೆಬ್ರವರಿ 7ಕ್ಕೆ ಸೋಮವಾರ ಪುದರ್ ಪೋಯಿನ ಕೊಡಿಯಾಲ್ ತೇರ್ ಮಂಗಳೂರು ರಥೋತ್ಸವ ನಡಪೆರೆ ಇತ್ತದು ಅವಿಡ್ದು ತುಂಬತ್ತ ಹೊಸ ತೇರ್ ಮಲ್ಪಾದು ಬುಧಾರ ಅವಿತ ಸಮರ್ಪಣೆ ಕಾರ್ಯಕ್ರಮ ಮಧ್ಯಾಹ್ನ ಅಟ್ಟಣೆ ಆದಿತ್ತಂಡು. ಶ್ರೀ ಕಾಶಿ ಮಠ ಮಹಾಸಂಸ್ಥಾನದ ಪೀಠ ಗುರುಕಾರ್ಯರು ಶ್ರೀಮ ಸಂಯಮೇಂದ್ರ ತೀರ್ಥ ಸ್ವಾಮೀಜಿಯರು ಇತ್ತದು ದುಂಬತ್ತ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಮಹಾ ಪ್ರಾರ್ಥನೆ ರಥ ಸಮರ್ಪಣಾ ಯಜ್ಞ ಅದು ದೇವರಿಗೂ ತೇರು ಸಮರ್ಪಣೆ ಆಂಡು. ದೇವರಿನ ಉಚ್ಚಯ ಮೂರ್ತಿನ ಹೊಸ ತೇರುಡು ಕುಲ್ಲಾದು ಒಟ್ಟುಗೂ ಸ್ವಾಮೀಜಿಯರು ಪುರೋಹಿತರು ಇದ್ದದು ಊರು ಪರವೂರ ಭಕ್ತರು ತೇರು ಇತ್ತರು. ಈ ಪೊರ್ತುಡು ಜೀರ್ಣೋದ್ಧಾರ ಸಮಿತಿದ ಜಗನ್ನಾಥ ಕಾಮತ್, ಡಾಕ್ಟರ್ ರಮೇಶ್ ಪೈ ನಮ್ಮ ಕುಡ್ಲದುಟ್ಟುಗು ಪಾತಿರ್ದು ಸುಮಾರು 200 ವರ್ಷಲಿದ್ದು ದುಂಬುದ ತೇರುನು ಪಿರದೇದ ಹೊಸ ಬ್ರಹ್ಮ ತೇರ ಆತಲು. ಈ ಸರ್ತಿದ ಜಾತ್ರೆ ಅವೇ ತೇರಡು ನಡಪುಣು ಪಂಡಿರು. ಮೊಕ್ತೆ ಸೇರರು CL ಶೆಣೈ, ಪ್ರಶಾಂತ್ ರಾವ್, ರಾಮಚಂದ್ರ ಕಾಮತ್ ಒಟ್ಟಿಗಿತ್ತರು. ಇನ್ನೂರು ವರ್ಷ ನಂತರ ನಮ್ಮ ರಥವನ್ನು ಹೊಸ ನೂತನ ರಥವನ್ನು ನಮ್ಮ ಸಮಾಜದವರು ದೇವರಿಗೆ ಒಪ್ಪಿಸಿದ್ದಾರೆ. ಇವತ್ತು ಎಲ್ಲರೂ ಸೇರಿ ಒಟ್ಟಿಗೆ ಸೇರಿ ಮಾಡಿದ್ದಾರೆ ಈ ಒಂದು ಕೆಲಸವನ್ನು. ಬಹಳ ಅದ್ಭುತವಾದ ಒಂದು ರಥ ನಿರ್ಮಾಣವಾಗಿದೆ. ಆ ರಥ ನಿರ್ಮಾಣ ಮಾಡಿದವರು ತುಂಬ ಹಲವು ಕಡೆ ರಥ ಮಾಡಿದವರೇ. ಅದರಿಂದ ಅಷ್ಟು ಚಂದದಲ್ಲಿ ಪ್ರತಿಯೊಂದು ಡೀಟೇಲ್ಸ್ ನೋಡಿದರೆ ಒಂದು ರೋಮಾಂಚನ ಆಗ್ತದೆ ಅಂತ ಹೇಳ್ಬೋದು. ಅಷ್ಟು ಒಳ್ಳೆಯ ಕೆಲಸ ಆಗಿದೆ. ನಮ್ಮ ಜೀರ್ಣೋದ್ಧಾರ ಸ್ಟಾರ್ಟ್ ಆಗಿ 2011ನೇ ಇಸ್ವಿಯಲ್ಲಿ ನಾವು ಜೀರ್ಣೋದ್ಧಾರವಾಗಿ ಪುನರ್ ಪ್ರತಿಷ್ಠೆ ಮಾಡಿದ ದೇವರಿಗೆ ನಾನು ಹೇಳುವುದಾದ್ರೆ ಇವತ್ತು ನಮ್ಮ ದೇವಸ್ಥಾನದ ಒಂದು ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಪರಿಪೂರ್ಣ ಆಯಿತು ಅಂತ ಹೇಳಿ ನನಗೆ ಒಂದು ಭಾವನೆ ಬರ್ತದೆ. ಒಡಿಪು ಜಿಲ್ಲೆ ಹೆಬ್ರಿ ತಾಲೂಕುದ ಮುದ್ರಾಡಿ ನಾಟ್ಕದೂರುಡು ಶ್ರೀ ಅಭಯಹಸ್ತೆ ಆದಿಶಕ್ತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆದಿತ್ತದು ಫೆಬ್ರವರಿ 4 ಶುಕ್ರವಾರ ಪೇರಪ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ಅಟ್ಟಣೆ ಆತಂಡ. ಇತ್ತೆ ಆ ಬಗೆಟ್ ಒಂಜಿ ವರದಿ. ಒಡಿಪು ಜಿಲ್ಲೆ ಹೆಬ್ರಿ ತಾಲೂಕುದ ಮುದ್ರಾಡಿ ನಾಟ್ಕದೂರುಡು 1973 ಮೂಜೆಟ್ಟು ತಾಪನೆ ಆಯ್ನ ದೇವಸ್ಥಾನ ಅಭಯಹಸ್ತೆ ಆದಿಶಕ್ತಿ ಶ್ರೀ ಕ್ಷೇತ್ರ ಮುದ್ರಾಡಿ ಆದಿತ್ತದು ಒಂಜಿ ಕಾಲುಡು ಅವೇ ಜಾಗಿಡು ಈಶ್ವರ ದೇವಸ್ಥಾನ ಶ್ರೀ ಆದಿಶಕ್ತಿ ಬೊಕ್ಕ ಪರಿವಾರ ದೈವಲಿನ ಸಾನ್ನಿಧ್ಯ ಇತ್ತಿನ ಬಗೆಟ್ಟು ಅಷ್ಟಮಂಗಳೊಡ್ದು ತೆರೆದು ಬೈದಿನ ಸತ್ಯ. ಕ್ಷೇತ್ರ ಜೀರ್ಣೋದ್ಧಾರ ಆದ ಫೆಬ್ರವರಿ 2 ಮೂಜಿ ಬೊಕ್ಕ 4 ಶ್ರೀ ಅಭಯಹಸ್ತೆ ಆದಿಶಕ್ತಿ ಅಮ್ಮನ ಶಿಲೆಕಲ್ಲದ ದೇವಸ್ಥಾನಡು ಪೆರಪ ಪ್ರತಿಷ್ಠೆ, ಅಷ್ಟಬಂಧ ಬ್ರಹ್ಮಕಲಶ, ನವಚಂಡಿಕಾ ಹೋಮ ಅಟ್ಟಣೆ ಮಲ್ತದು ಬುಧಾರ ಧಾರ್ಮಿಕ ಕಾರ್ಯಲು ಚಿಕ್ಕಮಗಳೂರದ KS ನಿತ್ಯಾನಂದ ಸ್ವಾಮೀಜಿರ್ನ ದುಂಬಾಳ್ತಿಡು ಸುರುವಾಂಡು. ಶುಕ್ರವಾರ ಕಾಂಡೆ ಪಗಿಲು ದೇವೇರ್ನ ಉದಿಪುದ ಪೊರ್ತುಡು ಶ್ರೀ ಅಭಯಹಸ್ತೆ ಶ್ರೀ ಆದಿಶಕ್ತಿ ಅಮ್ಮನ ಪಿರ ಪ್ರತಿಷ್ಠೆ ಮಲ್ತದು ಬ್ರಹ್ಮಕಲಶ ನಡಪಾವಿರ. 5 ಬೊಕ್ಕ ನವಚಂಡಿಕಾ ಹೋಮ ಬಯ್ಯಗ್ ಧಾರ್ಮಿಕ ಸಭೆ 7 ಗಂಟೆಡ್ದು ಬೊಕ್ಕ ಬಪ್ಪನಾಡು ಮೇಳೊಡ್ದು ಶ್ರೀ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದೇರು. ಊರು ಪರವೂರ ಭಕ್ತರು ಸರ್ವೆರ್ಲಾ ಪಾಲ್ದಿತ್ತನೊಡೊಂದು ಶ್ರೀ ಆದಿಶಕ್ತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಸುಕುಮಾರ್ ಮೋಹನ್, ಜೀರ್ಣೋದ್ಧಾರ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ಆರೂರು ಪ್ರಸಾದ್ ರಾವ್, ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ರವೀಂದ್ರ ಶೆಟ್ಟಿ ಬಜಗೋಳಿ ಬೊಕ್ಕ ಸಂಚಾಲಕಿಯರು ಮಂಜುನಾಥ್ ಹೆಗ್ಡೆ ನೊಂದೆರು. ಬಾಳ ಶ್ರೀ ಬೆಂಕಿನಾಥೇಶ್ವರ ಯಕ್ಷಗಾನ ಮೇಳದ ಮುಖ್ಯ ಸಿರಿವೇಷದಾರು ಸುರೇಶ್ ಶೆಟ್ಟಿ ಯಯ್ಯಾಡಿ ಹುಷಾರಿಜ್ಜಾಂದೆ ಅಂಗಾರೆ ರಾತ್ರಿ ತೀರಿಯರು. 45 ವರ್ಷ ಪ್ರಾಯದ 6 ನಾಟಕ, ಸಿನಿಮಾ ಬೊಕ್ಕ ಎಲ್ಯ ಸಿನಿಮೋಲೆನ ಕಲಾವಿದೆರ್ಲ ಆದಿತ್ಯರು. ಬಾಳ ಶ್ರೀ ಬೆಂಕಿನಾಥೇಶ್ವರ ಯಕ್ಷಗಾನ ಮೇಳದ ಮುಖ್ಯ ಸಿರಿವೇಷದಾರು ಸುರೇಶ್ ಶೆಟ್ಟಿ ಯಯ್ಯಾಡಿ ಹುಷಾರಿಜ್ಜಾಂದೆ ಅಂಗಾರೆ ರಾತ್ರಿ ತೀರಿಯರು. ಅರೆಗ್ 45 ವರ್ಷ ಪ್ರಾಯ ಆದಿತ್ತಂಡು.
ನಾಟಕ ಸಿನಿಮಾ ಎಳ್ಯ ಸಿನಿಮಾದ ಕಲಾವಿದರಾದ ಮಲ್ಲ ಪುದರ್ ಪಡೆದಿತ್ತಿನ ಸುರೇಶ್ ಶೆಟ್ಟಿ ಟೀಮ್ ಮಂಜುಶ್ರೀ ತುಳುನಾಡು ಕೂಟದ ಕಲಾ ಪೋಷಕರ ಆದಿತ್ತದು ಐತ ದಿಸೆ ತಿರ್ಗನಗ ನಾಟಕಡು ಮುಖ್ಯ ವೇಷ ಪಾಡುನಾರ್ಲ ಆದಿತ್ಯರು. ಸುರೇಶ್ ಶೆಟ್ಟಿ ಏಯಾಡಿ ಬೊಡಿದಿ ಬೊಕ್ಕ ಮಗನ್ ಅಗತದಿರು. ಕುಡ್ಲ ಬೋಳೂರುದ ಜಾರಂದಾಯ ದೈವಸ್ಥಾನಡು ನಡತಿನ ವರ್ಷಾದಿ ಜಾತ್ರೆ ಅಂಗಾರೆ ಕಾಂಡೆ ಅಕೇರಿಯಾಡ್ ಸೋಮವಾರ ರಾತ್ರಿ ಸಾರ ಜುಮಾದಿ ಬೊಕ್ಕ ಬಂಟೆ ಕಾಂತೇರಿ ಜುಮಾದಿ ಬೊಕ್ಕ ಬಂಟೆ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ನೇಮ ನಡತನು. ಕುಡ್ಲದ ಬೋಳೂರು ಜಾರಂದಾಯ ದೈವಸ್ಥಾನಡು ಕರಿನ ಶುಕ್ರವಾರ ಕೊಡಿ ಏರ್ದು ನಡತಿನ ವರ್ಷಾದಿ ಜಾತ್ರೆ ಅಂಗಾರೆ ಕಾಂಡೆ ಅಕೇರಿಯಾಡ್ ಸೋಮವಾರದ ರಾತ್ರಿ ಸಾರ ಜುಮಾದಿ ಬೊಕ್ಕ ಬಂಟ ದೈವಲಿನ ಗಗ್ಗರದಿಚ್ಚಿ ಪಲ್ಲೆಂಕಿ ಬಲಿ ಅಣಿ ಬೊಕ್ಕ ಮುಗ ಕಟ್ಟದು ಬದಿಕಾರ ಬಲಿ ನಡತಂಡು. ಸಾರ ಜುಮಾದಿ ಬಂಟೇರ್ನ ನೇಮುಡ್ದು ಬೊಕ್ಕ ಕಾಂತೇರಿ ಜುಮಾದಿ ಬೊಕ್ಕ ಬಂಟ ದೈವಲಿನ ಗಗ್ಗರದಿಚ್ಚಿ ಬಿರುಪಗರಿ ಸೇವೆದ ಒಟ್ಟುಗೂ ನೇಮ ನಡತಂಡು. ಕಾಂತೇರಿ ಜುಮಾದಿ ಬಂಟ ನೇಮುಡ್ದು ಬೊಕ್ಕ ಪುಲ್ಯಕಾಂಡೆ ಅಣ್ಣಪ್ಪ ಪಂಜುರ್ಲಿ ದೈವಕ್ಕೂ ನೇಮ ಕೊರ್ಗಿರು. ಅಕೇರಿಗು ಅಣ್ಣಪ್ಪ ಪಂಜುರ್ಲಿ ದೈವದ ಬಾರಣೆ ವಿಶೇಷವಾದ ನಡತಂಡು. ಊರು ಪರವೂರ ಭಕ್ತರು ದೈವಸ್ಥಾನದ ಆಡಳಿತ ಸಮಿತಿ ಬೊಕ್ಕ ಅಭಿವೃದ್ಧಿ ಸಮಿತಿದ ಪದಾಧಿಕಾರಿಗಳು ನೇಮ ತೂದು ಸತ್ಯಲಿನ ಇಂಬು ನಟ್ಟುಂಡಿರು. ಅಂಗಾರೆ ಕಾಂಡೆ ಜಾತ್ರೆದ ಕುಡಿತಾದ ಭಂಡಾರ ಜತ್ತಂಡು. ಮುಕ್ಕಾಲ್ದಿಗೆ ಹೋಮದಿತ್ತೀನಿ. ಕುಡ್ಲದ ಉರುವ ಬೋಳೂರದ ಶ್ರೀ ಪಂಚಲಿಂಗೇಶ್ವರ ದೇವರನ ಸನ್ನಿಧಿಡ ಅಷ್ಟಬಂಧ ಪ್ರತಿಷ್ಠಾ ಬ್ರಹ್ಮಕಲಶ ದಿನಾಚರಣೆದ ಸಲಾದ್ ಸಂಹಿತಾ ಕಲಶ ದ್ರವ್ಯ ಕಲಶ ಸಹಿತ ಮಹಾನ್ಯಾಸ ಕಳಶ ಪೂರ್ವಕ ಶತರುದ್ರಾಭಿಷೇಕ ಬೊಕ್ಕ ರಂಗಪೂಜೆ ಫೆಬ್ರವರಿ 5 ತಾರೀಕಿಗೂ ಶನಿವಾರದಾನಿ ನಡಪುಂಡು. ಮಾತಿರ್ಲ ಈ ಪುಣ್ಯ ಕಾರ್ಯಡು ಪಾಲ್ಪಡೆಯೋಡು ಪಂಡದು ಡಿ.ವಿ. ಸುಬ್ರಹ್ಮಣ್ಯ ತಂತ್ರಿಲು ಪ್ರಕಟಣೆ ತೆರಿಪಾದಿರು. ಇತ್ತೆ ಕುಡೋರೋ ಇನಿತ ಮಲ್ಲ ಸುದ್ದಿಲು. ಆತ್ಮನಿರ್ಭರತೆ ಪಂಡ ಮಾತಾ ಕ್ಷೇತ್ರಲೇಡು ಸ್ವಂತ ಕಾರಡು ಉಂಟುನೇನು ಸಾಧಿಸಾವನು ಇಂದೇನು ನಮ್ಮ ಹಂತ ಹಂತವಾದ ಸಾಧಿಸಾವಡು. ಕೇಂದ್ರ ಬಜೆಟ್ ಬೊಕ್ಕ ಆತ್ಮನಿರ್ಭರ ಭಾರತ ವಿಡಿಯೋ ಪಾತ್ರ ಕತ್ತಿಟ್ಟು ಪ್ರಧಾನಿ ನರೇಂದ್ರ ಮೋದಿ
కాటిపల్లడు అనాస్ పన్పున జవణగు తల్వారడు ಒಟ್ರಾಸಿ ಕಡ್ತುದು ಆರೋಪಿಲು ಪದ್ರಾಡು ಸುರತ್ಕಲ್ ಪೊಲೀಸರೆಡ್ದು ತನಿಖೆ. ಕುಡ್ಲದ ರಥಬೀದಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಹೊಸ ಬ್ರಹ್ಮತೇರು ಸಮರ್ಪಣೆ. ತುಳುನಾಡ ಭೂತಾರಾಧನೆ ಬೋಳೂರು ಜಾರಂದಾಯ ದೈವಸ್ಥಾನಡು ವರ್ಷಾದಿ ಜಾತ್ರೆ ಮುಗಿತಲ. ಸಾರ ಜುಮಾದಿ ಬಂಟ ಕಾಂತೇರಿ ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ನೇಮ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲ್.